ततो ततो जयामुदीरये नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवते उत्तमाश्लोके भक्तिर्भवति नैष्टिकी भक्तिर्भवति नैष्ठिकी कृष्ण में हरे कृष्ण मातेरेग्ला श्रीमद् भागवतम क्लास बत्तनंचिन मात भगवत भक्तरेग्ला हरे कृष्ण नम श्रीमद् भागवतम ದ ಇನಿ ಆಜಿನ ಅಧ್ಯಾಯ ಫುಲ್ಲು ನಮ್ಮ ಇನಿ ತುಯರುಳ್ಳ ಅಂಚದ ಪಣಿ ಭಾಗವತ ಮಹಾಪುರಾಣ ಇಂಚಿನೋಡ ಪುರಾಣದ ಪಂಡ ರಾಜ ಅಂಚದ ಒಟ್ಟು ನಮಕೇನ್ಮ 30 ಪುರಾಣ ಉಂಡು ಇಟ್ಲ 18 ಮಹಾಪುರಾಣ ಉಂಡು 18 ಉಪಪುರಾಣ ಉಂಡು ಅಂಚದಿ ಇಂದು ಭಾಗವತ ಬರ್ಪುನೆ ಮಹಾಪುರಾಣ ಶ್ರೀಮದ್ ಭಾಗವತ ಮಹಾಪುರಾಣ ಸಕಲ ಪುರಾಣದ ಶಿರೋಮಣಿ ಈಗ ಗ್ರಂಥರಾಜ ಅಂದ್ಲ ಪನ್ಪೇರು ಪಂಡವು ಸಾಕ್ಷಾತ್ ಭಗವಂತ ಅಂಚದ ಭಾಗವತಂ ಬೇತತ್ ಭಗವಂತ ಬೇತತ್ ಅಂಚದ ಐಕೋಸ್ಕರ ನಮ್ಮ ನೆತ್ತ ಸೇವೆನ ಡೈಲಿ ಮನ್ಪೋಡು ಅಂಚದ ನಮ್ಮ ಇನಿ ನಿಕ್ ದುಂಬು ನಮ್ಮ ಅಧ್ಯಾಯ ತೂದಿತ್ತ ಶ್ರೀಮದ್ ಭಾಗವತದ ಬಗ್ಗೆ ಐದನೇ ಅಧ್ಯಾಯ ಅಂಚದ ಐತ ಬಗ್ಗೆ ಒಂಚೂರು ತೂದು ನಮ್ಮ ಇನಿತ ಆಜಿನ ಅಧ್ಯಾಯ ಪಂಡ ಐನು ಬೊಕ್ಕ ಆಜಿನ ಅಧ್ಯಾಯ ವೇದವ್ಯಾಸರ ಬೊಕ್ಕ ನಾರದೇರ್ನ ನಡುಟು ನಡಪುನ ಸಂಭಾಷಣೆ ಅವಲ ಭಾಗವತಂದ ಬಗ್ಗೆ ದಾಯಪಂಡ ಋಷಿನಕ್ಲು 4ನೇ ಅಧ್ಯಾಯ ಫಸ್ಟ್ಗೆ ಪ್ರಶ್ನೆ ಕೇಂದ್ರ ಇರು ಪಂಡರ್ ಭಾಗವತಂ ಕಲಿಯುಗಡ ಧರ್ಮ ಭಾಗವತಗ ಶರಣಾತು ನಾವು ಶ್ರೇಷ್ಠ ಪಂಡದು ಅಂಚದ ಐತೆ ಇತಿಹಾಸದ ಬಗ್ಗೆ ಪನ್ಲೇನ್ ಓ ಕಾಲಡು ಟೈಮಡು ಬೊಕ ವೇದವ್ಯಾಸರಿಗೆ ಭಾಗವತನ ರಚನೆ ಮನ್ಪರ ಸ್ಫೂರ್ತಿ ಒಲ್ಪರ್ದು ಬರ್ತನ ಅವ್ ಸ್ಫೂರ್ತಿ ಕೊರ್ಪುನಾರೆ ನಾರದೇರ್ ಅಂಚದ ಐನ ಬೊಕ್ಕ ಆಜಿನ ಅಧ್ಯಾಯ ವಿಶೇಷವಾದ ನಾರದೇರ್ ಬೊಕ್ಕ ವೇದವ್ಯಾಸರ್ನ ಸಂಭಾಷಣೆ ಅಂಚದ ಐಟ್ ಐದನೇ ಅಧ್ಯಾಯ ಶ್ರೀಮದ್ ಭಾಗವತದ ಬಗ್ಗೆ ನಾರದೇರ್ ವ್ಯಾಸದೇವರಿಗೆ ಉಪದೇಶ ಮನ್ಪುನ ಅಂಚದ ತುಲೆ ನೆಟ್ ಪಂಡ ವೇದವ್ಯಾಸರ್ ಓಕೆ ನಮ್ಮ ತೂದಿತ್ತಾರು ಸರಸ್ವತಿ ನದಿ ತಕೈತಲು ಅರುಪ್ನಾರ್ನ ಇಲ್ಲು ಸಮ್ಯಾಪ್ರ ಶಾರ್ನ ಆಶ್ರಮ ನಮ್ಮ ನೆಕ್ಸ್ಟ್ 7ನೇ ಅಧ್ಯಾಯ ಇನ್ನು ಕ್ಲಿಯರ್ ಆದ ಕಲ್ಪ ಅಂಚದ ಈ ಸುರದ ಶ್ಲೋಕಾರ್ನ ಅಸಮಾಧಾನದ ಬಗ್ಗೆ ಪನ್ಪುನು ಅಂಚದ ಅರ್ ಬತ್ತದ ವೇದವ್ಯಾಸರ ಕುಲುದುಪ್ಪೇರು ಕುಲುದ್ ಬೇಜಾಡುಪ್ಪೇರು ನಾರದೇರು ಹಡ ಪ್ರಶ್ನೆ ಮನ್ಪೇರು ಪಂಡ ಶರೀರ ಬೊಕ್ ಅಂಚನೆ ಮನಸ್ಸನ್ನು ಆತ್ಮ ಪಂಡದ ಭಾವಿಸದ ಇರ ಸಂತೃಪ್ತರಾತರಾನ್ ಅಂಚದ ಬೊಕ ಅರ್ನ ಕಾರ್ಯಲೇನು ಪಂಡ ಇರು ಪನ್ಪೇರು ಪೂರ ಇರ್ನ ಕೆಲಸ ಪೂರ ಬಾರಿ ಎಡ್ಡೆಡ ಆತನು ಪಂಡ ಒಂಜಿ ವೇದ ಇತ್ತನು 4 ಭಾಗವಂತರು ಬೊಕ್ಕ ಇನ್ನು ಪುರಾಣಲೆಡು ವಿವರಿಸಾಯರು ಮಹಾಭಾರತನ ರಚನೆ ಮಂತರು ವೇದಾಂತ ಸೂತ್ರನ ರಚನೆ ಮಂತರು ಈತು ಕಾರ್ಯನ್ ಮಂತರು ಈತು ಮಂತಲ್ನ ಇರು ದಾಲ ಮನ್ಪನ್ ಲೆಕ್ಕ ಕುಲ್ಲೊಂದುಲ್ಲರತ ಕಿನ್ನೆರಾದುಲ್ಲರತ ವೇದವ್ಯಾಸರೇ ಅಂಚದೈಕ್ ವೇದವ್ಯಾಸರ ದಾದ ಮನ್ಪೇರು ಉತ್ತರ ಕೊರ್ಪಾರು ನಾರದರೆ ಇರು ಎನ್ನ ವಿಷಯ ಎಂಚಿನ ಪಂಡರ ಪೂರ ಸತ್ಯ ತಾಯ ಪಂಡೆ ಅನಿ ಇತ್ತು ಮಂತನಲ್ಲ ಪಂಡೆ ಇಂಕ್ ಸಮಾಧಾನ ಹೊಂದಿಚ್ಚಿ ತೊಲೆ ಆರೊಂಜಿ ಪಣ ಆರ್ನ ಖುಷಿಗೋಸ್ಕರ ಅವಳು ಮಂತಿಜಾರ ಪಣ ಜನಕ್ಕಲ ಕಲ್ಯಾಣಗೋಸ್ಕರ ಮಂತಿರಿ ಇತ್ತೇನು ಮಂತಲ ಆರೆಗೆ ದಾದ ಇಜ್ಜಿ ಸಮಾಧಾನ ಇಜ್ಜಿ ಡಿಸ್ಸ್ಯಾಟಿಸ್ಫೈಡ್ ಆದುಲ್ಲೇರು ಅಸಮಾಧಾನಗ ಕಾರಣ ಇಂಚಿನ ಐಕ್ ಪಂಡ ಈರೇ ಪನೋಡು ಪಂಡ ಇರ ಒವೇ ಭೌತಿಕ ಪೊಪ್ಪ ಅಮ್ಮ ಇಜ್ಜಂದನ ಸ್ವಯಂಭೂ ಪನ್ಪನ ಬ್ರಹ್ಮನ ಮಗೆ ಆದುಲ್ಲಾರು ಅಂಚದ ಇರು ಪ್ರತಿಯೊರಿಯನ ಅಂತರಂಗನ ಪ್ರವೇಶ ಮಂತ್ ಪ್ರತಿಯೊರಿಯನ ವಿಷಯನ ಇರೆಗ ಅರ್ಥ ಮಂತನ ಶಕ್ತಿ ಉಂಡು ಅಂಚದ ಇರು ಪರಮಾತ್ಮನ ಅಂಚನೆ ಉಳ್ಳಾರು ಪ್ರತಿಯೊಂಜಲ ಇರೆ ಗೊತ್ತಾಪಣ ಅಂಚದ ಇರು ಇಂಕ ಪಲ್ಲೆ ಅರ್ಧಾದ ಮನ್ಪೇರು ನಾರದೇರಿಗೆ ಶರಣ ಪೇರು ಅಡ ಕಾರಣಕ್ಕೆ ಏನ್ಬೇರು ಅಂಚದ ನಾರದೇರ ನ ಮಹಾನ್ ಗುಣಕ್ಲ ಅರ್ ಪನ್ಪೇರು ಪಂಡ ಅರೆಗ ಆತು ಪಂಡ ಅರೆಗೆ ಪೂರ ವಿಷಯ ಗೊತ್ತುಂಡು ದಾಯಪಂಡ ಆರು ಸೃಷ್ಟಿಕರ್ತ
ಸಮಸ್ತ ಲೋಕದ ಪಾಲಕನ ಭಗವಂತನ ಪೂಜೆ ಮನ್ಪರು ಅಂಚದಿರು ಪ್ರತಿಯೊಂದು ವಿಷಯ ಎಲ್ಲ ಗೊತ್ತುಂಡು ಪಂಡದು ವೇದವ್ಯಾಸರು ಅರೆಗೆ ಪನ್ಪೇರು ಐದು ಬೊಕ್ಕ ನಾರದರ ಪರಿಶೀಲನೆ ಡಯಾಗ್ನೋಸ್ ಮನ್ಪೇರು ಅಂಚದ ವೇದವ್ಯಾಸರಿರ ಪೂರ ಮಂತದಾರು ಸುಮಾರು ವಿಷಯ ಅಂಚದ ಇರು ರಡ್ಡು ವಿಷಯನ್ ಪನ್ಪೇರು ರಡ್ಡು ದೋಷ ಉಂಡು ದಾದಪಂಡ ಭಗವಂತನ ಮಹಿಮೆ ನೀರು ಸರಿಯಾದ ವರ್ಣನೆ ಮಂತಿದಾರು ಮಂತಿಜರ್ ಪಂಡದು ಇಚ್ಚು ಸರಿಯಾದ ಪಂಡ ಇಡೇಡೆಟ್ಟು ದೀದು ಕೊರ್ನ ಅಕ್ಲೆಗ ಅರ್ಥ ಆಪುನತ್ತು ಅಂಚದೀರು ಸರಿಯಾದ ಪಂಡ ಅಕ್ಲೆಗೆ ಈ ಕಲಿಯುಗದ ಅಕ್ಲೆಗೆ ಇಡೇಡೆಟ್ಟು ಪಂಡ ಅಕ್ಲ ಐಕ್ದಾಲ ವ್ಯಾಲ್ಯೂ ಕೊರ್ಪುಜಾರ ಅಕ್ಲ ಅವಳು ನಾಡುನ್ನೇ ಓಲು ಇಂದ್ರಿಯ ತೃಪ್ತಿಯ ಬಗ್ಗೆ ಪಂತೇರ ಪಂಡ ಅಂಚದ ಇರು ಭಗವಂತನ ಮಹಿಮೆನು ಸರಿಯಾದ ಪಂತಿದ್ದಾರೆ ಅಂಚದ ಇರು ಪುರಾ ಜಾಗೆಡ್ಲ ಜಾಸ್ತಿ ಒತ್ತು ಕೊಡ್ದು ಪಂತನೆ ಪುರುಷಾರ್ಥ ಧರ್ಮ ಅರ್ಥ ಕಾಮ ಮೋಕ್ಷದ ಬಗ್ಗೆನೆ ಪಂತರ ಅಂಚಂದು ಪಂಡ ಅಕ್ಲು ಆ್ಯಕ್ಚುಲಿ ಆಲ್ರೆಡಿ ಇಂದ್ರಿಯ ತೃಪ್ತಿದ ಬಗ್ಗೆನೆ ಅಟ್ಯಾಚ್ ಆಯ್ನ ಅಕ್ಲು ಅಂಚದ ಅಕ್ಲೆಗೆ ಇರ ಪಂಡ ಅಕ್ಲೆಗೆ ಇರ್ದಾದ ಮಂತ್ಲೆ ಕಾಂಡು ಇಂದ್ರಿಯ ತೃಪ್ತಿ ಮನ್ಪೆರೆ ನನಲ ಇರು ಪ್ರೋತ್ಸಾಹ ಕೊರ್ಲೆ ಕಾಂಡಿದೇನು ಮತ್ತು ಪನ್ಪೇರು ಅಂಚದು ಐಟ್ ರಡ್ಡು ಬುಕ್ಕುನ್ ಪನ್ಪೇರು ಒಂಜಿ ಭೌತಿಕ ಬುಕ್ಕು ಐನ ಕಕ್ಕೆ ಕಂಪೇರ್ ಮನ್ಪೇರು ಬೊಕ್ಕೊಂಜಿ ದಿವ್ಯ ವಾಯಿನ ಪಂಡ ನಮ್ಮ ಆಧ್ಯಾತ್ಮಿಕ ವೈದಿಕ ಸಾಹಿತ್ಯ ಐನ ಹಂಸ ಅಂಚತುಲೇರು ಭಾಗವತನ್ ಕೇನುವೇರು ಓಕೆ ಅಂಚದ ಆಕ್ಲು ಹಂಸದೆಲ್ಲ ಕಾಪೆರಿಗೆ ಹಂಸದ ಗುಣ ಆಕಲ ಬರ್ಪು ಅಂಚದ ನಮ್ಮ ಭಾಗವತನ ಉಂಡತಿ ಅಪ್ಪಲಕ್ಕೆ ಏನೋಡು ಏತು ಪುರ್ಲ ಅಲ್ಪ ಪನ್ಪೆರ ರಡ್ಡು 10-11 ಶ್ಲೋಕಡ್ನ ಯದ್ವಚಶ್ಚಿತ್ರ ಪದಂ ಹರೇರ್ಯಶೋ ಜಗತ್ ಪವಿತ್ರಂ ಪ್ರಗರಣೀತ ಕರ್ಹಿ ಚೇತ್ ತದ್ವಾಯಸಂ ತೀರ್ಥ ಮುಷಂತಿ ಮಾನಸ ನಯತ್ರ ಹಂಸ ನಿರಮಂಚು ಶಿಕ್ಷಯ ಭಗವಂತ ಮಾತ್ರ ವಿಶ್ವದ ವಾತಾವರಣ ಪವಿತ್ರ ಮನ್ಪುನಾರ್ನ ಆರ್ನ ಮಹಿಮೆನಲ್ಲಿ ವರ್ಣನೆ ಮನ್ಪಂದನ ಅವು ಎತ್ತು ಮಲ್ಲ ಬುಕ್ಕೆ ಒಪ್ಪಾಡು ಐನು ಹಂಸರ್ ನಂಚಿನ ಭಕ್ತರು ಕಾಕಾ ಕ್ಷೇತ್ರ ಪಂಡದ ಭಾವನೆ ಮನ್ಪೇರು ಕಕ್ಕೆ ಪೂಲ ಕಕ್ಕೆ ಓಲು ಸೇರುಂಡು ಪನ್ಲೆಗೆ ಓಲು ಗಾರ್ಬೇಜ್ ದಕ್ಕದ ಓಲು ವೇಸ್ಟ್ ದಕ್ಕದಂಡು ಅಲ್ಪ ರಾಸಿ ಗಟ್ಲೆ ಸೇರುಂಡು ಅಂಚೆನೆ ಅಂಡ ಪ್ರಾಮಾಣಿಕವಾಯಿನ ಅಂಚದು ಶುದ್ಧ ಮನಸ್ಸುದಕ್ಲು ಪ್ರಾಮಾಣಿಕವಾಯಿನ ಜನಕ್ಲು ಪಂಡ ಐನು ಸ್ವೀಕಾರ ಮನ್ಪೇರು ಶೃಣ್ವಂತಿ ಗಾಯಂತಿ ಗೃಣಂತಿ ಸಾಧವ ಇದನ್ನ ನಾರದೇರು ಪನ್ನೊಂದು ಪೋಪೇರು ಐ ನಮ್ಮ ತೂತ ಅಂಚದು ಬೊಕ್ಕಾರ ಪನ್ಪೇರು ಭಕ್ತಿಯೇ ನಿಜವಾಯಿನ ಗುರಿ ಕರ್ಮ ಬೊಕ್ಕ ಜ್ಞಾನನಾರ ಖಂಡನೆ ಮನ್ಪೇರು ಭಕ್ತಿ ಇಜ್ಜಿಂಡ ಅವು ನ ಶೋಭತೆ ಜ್ಞಾನ ಮಲಂ ನಿರಂಜನ ಅವು ಶೋಭ ಪಂಡ ಅವು ಶೈನ ಅಪ್ಪುಜಿ ತುಲೆ ಕರ್ಮ ಬೊಕ್ಕ ಜ್ಞಾನ ಭಕ್ತಿ ಇಜ್ಜಿನ ಅವು ಶೈನ ಅಪ್ಪುಜಿ ಅಂಚದ ಭಕ್ತಿನ ಭಕ್ತಿ ಇಜ್ಜಂದನೇನು ಆರ್ ಖಂಡನೆ ಮನ್ಪೇರು ಅಂಚದ ಭಕ್ತಿರಹಿತ ಗ್ರಂಥ ದಾದ ಮನ್ಪುಣು ಮನಸ್ಸನ್ನು ವಿಚಲಿತ ಮನ್ಪುಣವು ಐಕೋಸ್ಕರ ಇರೋ ಭಕ್ತಿರ್ದ ಜಿಂಜಿನ ಒಂಜಿ ಗ್ರಂಥನ ರಚನೆ ಮನ್ಪುಡು ಪನ್ಪೇರು ಬೊಕ್ಕ ವಿಚಕ್ಷಣೆರು ಇದನ್ನ ಅರ್ಥ ಮನ್ತೊನ್ಬೇರು ಭಕ್ತಿದ ಶಾಶ್ವತತೆದ ಬಗ್ಗೆ ಪನ್ಪೇರು ಭಕ್ತಿಯೇ ನಮ್ಮ ಜೀವನದ ಗುರಿ ಓಕೆ ನಮ್ಮ ಸ್ಟಾರ್ಟಿಂಗಡೆ ಓದು ಸವೇ ಪುಂಸ ಪರೋ ಧರ್ಮ ಯಥೋ ಭಕ್ತಿರದೋಕ್ಷ ಜಯ ಪಂಡದು ಬೊಕ ನಾರದೇರು ತುಲೆ ವೇದವ್ಯಾಸರೆ ತುಲೆ ಇರ್ ದಾದೆ ಎನ್ನುವಾರು ಯಾನಿತ್ತೆ ನಾರದೇರ ತಿರ್ಗೊಂದುಲ್ಲೆತ್ತ ಇಂಚಿನ ಎಂಕು ಒಂಜಿ ಸ್ಥಾನ ಎಂಕ್ ಎಂಚ ತಿಕ್ಕನ್ ಪನ್ಲೆಗೆ ಭಗವಂತನ ಭಕ್ತಿ ಇರೋದು ಅಂಚದ ಆರ್ನ ದುಂಬುದ ಜನ್ಮದ ಕಥೆ ಪನ್ಪೇರು ಆರ್ನ ಅಂಚದ ಭಗವಂತನ ಪಂಡವ ಚಾತುರ್ಮಾಸ್ಯ ದ ಟೈಮುಡು ಪಂಡ ಆರು ದಾಸಿ ನಮಗೆ ಆದಿತ್ತರು ಆ ಕಥೆನ ಮತ್ತು ನಮ್ಮ ತೂತ ಅಂಚ ಚಾತುರ್ಮಾಸ ಕುಲ್ಲೇರ ಬ್ರಾಹ್ಮಣರು ಬತ್ತೇರು ಪಂಡ ಅಕ್ಲನ ಸೇವೆ ಮನ್ಪುನ ಭಾಗ್ಯತಿಕ್ ನಕ್ಲನ ಸಂಗಡ ಅಕ್ಲನ ಉಚ್ಚಿಷ್ಟ ತಿಂದೇರ ಆರ್ನ ಪುರ ಪಾಪ ಪೋಪುಂಡು ಅಂಚದಾರಿಗೆ ಶ್ರವಣದ ಆಸಕ್ತಿ ಬರ್ಪುಂಡು ಅಂಚದಾರು ಶುದ್ಧ ಭಕ್ತರಾದ ಪಂಡ ಭಕ್ತರಾದ ಅದಾದ ಮಂತೇರು ನಾರದೇರಾದ ಮನ್ಪೇರು ಐನಾರು ಪನ್ಪೇರು ಬೊಕ ನಾರದೇರು ಸಲಹೆ ಕೊರ್ಪೇರು ಭಗವಂತನ ಮಹಿಮೆನ ಇರು ವರ್ಣನೆ ಮನ್ಪ್ಲೇನ್ ಈತನ್ ಪಂಡೇರು ಇದನ್ ಮಾತ ನಮ್ಮ ತೂತ ಅಂಚದು ನೆಕ್ಸ್ಟ್ ನಮ್ಮ ಟೈಮು ಮಸ್ತ್ ಕಮ್ಮಿ ಉಂಡು ಅಂಚ ನಮ್ಮ ದಾದ ಮನ್ಪುಗ
ಆಜಿನೆ ಅಂಚ ಇನ್ನಿತ್ತ ಕ್ಲಾಸ್ ನಮ್ಮ ಒಂಜಿನೇ ಸ್ಕಂದ ಅಧ್ಯಾಯ ಆಜತ ಬಗ್ಗೆ ನಮ್ಮ ಕಲ್ಪೆರುಳ್ಳ ಈ ಅಧ್ಯಾಯದ ಪುದರೆ ವೇದವ್ಯಾಸರ ಬೊಕ್ಕ ನಾರದೇರ್ ಬೊಕ್ಕ ವೇದವ್ಯಾಸರ್ನ ನಡುಟಿಂಚಿನ ಸಂಭಾಷಣೆ ನಡಪುನು ಐತ ಬಗ್ಗೆ ನಮ್ಮ ತುಯರೋಳ ಅಂಚದ ವೇದವ್ಯಾಸರ ನಾರದೇರ್ನ ದುಂಬುದ ಜೀವನದ ಬಗ್ಗೆ ವಿಚಾರಣೆ ಮನ್ಪೇರು ಪಣಾರ್ ಪಂಡಿತರು ಒಂತೆ ಪಂಡಿತ್ ಬೊಕ್ಕ ಬೇತೆ ವಿಷಯ ಪಂಡೇರು ಐಕ್ಕೋಸ್ಕರ ಇರು ಅರ್ ಕೆಲವು ವಿಷಯಕ್ಕೆ ಏನು ಬೇರು ಇರ್ ಪೋಯಿನ ಹಿಡ್ದು ಬೊಕ್ಕದಾದ ಮನ್ಪರನ್ ಒಂತೆ ಡೀಟೇಲ್ ಆತು ಅಲ್ಪ ಐದನೇ ಅಧ್ಯಾಯ ಒಂತೆ ಶಾರ್ಟ್ ಅದು ಪನ್ಪೇರ ನಾ ಜೀವನದ ಬಗ್ಗೆ ಅಂಡ ಇರ್ನ ದುಂಬುದ ಜೀವನಡ್ ಇರೆಗ್ ಆ ಭಕ್ತಿ ವೇದ ಅಂತೇರು ಕಲ್ಪಯರು ದೀಕ್ಷೆ ಕೊರಿಯರು ಭಗವಂತನ ಬಗ್ಗೆ ಪಣದು 5 ಬೊಕ್ಕಿದಾದ ಮನ್ಪರು ಬೊಕ್ಕಾರಿಗೆ ಇಂಚ ಭಗವಂತನ ದರ್ಶನ ಅಂಡ್ ಭಗವಂತ ಇಂಚಿನ ಸೂಚನೆ ಕೊರಿಯರು ನಾರದೇರ್ ಇಂಚ ಪರಿಪೂರ್ಣತೆ ಪಡೆಯರು ನಾರದೇರ್ನ ತೀರ್ಮಾನ ಭಗವಂತನ ವರ್ಣಿಸೋಣ ಒಂದು ಪುರ ನಮಗೆ ಈ ಅಧ್ಯಾಯ ವಿಶೇಷವಾದ ಗೊತ್ತಾಪನ ಅಂಚದು ನಮ್ಮ ತೂಕ ಅಂಚದು ಆರು ಸೂತ ಗೋಸ್ವಾಮಿ ಪನೆರ ಸ್ಟಾರ್ಟ್ ಮನ್ಪೇರು ಇರೆಗ್ ಶೌನಕಾದಿ ರಿಷ್ಣಕ್ಲೆಗು ಸೂತ ಉವಾಚ ಏವಂ ನಿಶಮ್ಯ ಭಗವಾನ್ ದೇವರ್ಷೇರ್ಜನ್ಮ ಕರ್ಮ ಚ ಭೂಯ ಪ್ರಪಚ್ಚತಂ ಬ್ರಹ್ಮನ್ ವ್ಯಾಸ ಸತ್ಯವತಿ ಸುತಃ ಸೂತೇರ್ ಪನ್ಪೆರಿಗೆ ಸೂತ ಉವಾಚ ಸೂತೇರ್ ಪಂಡೇರು ಓ ಬ್ರಾಹ್ಮಣರೇ ಇಂಚ ನಾರದೇರ್ನ ಜನ್ಮ ಬೊಕ ಕಾರ್ಯದ ಬಗ್ಗೆ ಪೂರೆಲ್ನ ಕೇಂದು ತೆರಿದು ಸತ್ಯವತಿನ ಮಗೆಯಾಯಿನ ಪಂಡೇರು ಪಾರಾಶರ ಬೇರು ವೇದವ್ಯಾಸರು ಭಗವಂತನ ಅವತಾರವಾಯಿನ ಮಹರ್ಷಿಲು ಕೆಲವುದ ಪ್ರಶ್ನೆಯನ್ನು ಕೇಂಡೇರು ತಿರ್ತದ ಸತ್ಯವತಿ ಸುತಾನ್ ಸತ್ಯವತಿ ಸುತ ಪಂಡ ಸತ್ಯವತಿನ ಮಗೆ ವೇದವ್ಯಾಸರು ಪಾರಾಶರ ಮುನಿ ಬೊಕ್ಕ ಸತ್ಯವತಿ ಪಾರಾಶರ ಮುನಿ ಆಕ್ಚುಲಿ ಬ್ರಹ್ಮಚಾರಿ ಅಂಡ ಭಗವಂತನ ಇಚ್ಛೆ ಹಿಡ್ದು ಪಣರೆ ಅರೆಗ್ ಭಗವಂತನೇ ಪನ್ಪೇರು ಯಾನು ಪಾರಾಶರ ಬೊಕ್ಕ ಸತ್ಯವತಿನ ಮಗೆಯಾದ ಅವತಾರ ಮಂತು ಬರ್ಪೇನ್ ಅಂಚದು ಇತ್ತೆ ವೇದವ್ಯಾಸರು ದಾದ ಪನ್ಪೇರು ಪಂಡದು ವೇದವ್ಯಾಸರು ದಾದ ಕ್ವಶನ್ ಕೇಂಡರ್ ಪಂಡದು ಸೂತ ಗೋಸ್ವಾಮಿ ಪನೆರೆ ಸ್ಟಾರ್ಟ್ ಮನ್ಪೇರು ಅಂಚದು ವೇದವ್ಯಾಸರ್ನ ಪಾತ್ರ ಅಂಚದು ದಾದ ಪಂಡರಿಗೆ ವ್ಯಾಸ ವಾಚ ಬರೊಂದು ವ್ಯಾಸ ಮಹರ್ಷಿ ಪಂಡರಿಗೆ ಈ ಜನ್ಮ ತಲೆಯುನೆಕ್ ದುಂಬು ಪಂಡ ಈ ರೀತಿ ನಾರದರಾದುಲ್ಲರು ಐಕ್ ದುಂಬು ಮಹರ್ಷಿನ ಕ್ಲೀರೆಗ್ ವೈಜ್ಞಾನಿಕ ಬೊಕ್ಕ ಅಲೌಕಿಕ ಜ್ಞಾನನ ಪಂಡದು ಕೊಡ್ತಾರತ್ತ ಆ ಮಹರ್ಷಿನಕ್ಲೇನು ಅಕ್ಲು ಪೋಯಿನ ಹಿಡ್ದು ಬೊಕ್ಕ ದಾದವಂತರು ಅಕ್ಲು ಪೋಯಿರತ್ತೆ 4 ತಿಂಗಳು ಇತ್ತಾರೆ ಚಾತುರ್ಮಾಸ ಕರೀದಾಗ್ಲು ಪೋಯರು ಅಂಚದು ಪೋಯಿನ ಹಿಡ್ದು ಬೊಕ್ಕ ದಾದವಂತರು ಅಂತ ಕೇನುವರು ನೆಕ್ಸ್ಟ್ ಕೇನುವರು ಓ ಬ್ರಹ್ಮಪುತ್ರ ಪಣ ವೇದವ್ಯಾಸ ಬೇರೆ ನಾರದೇರು ಬ್ರಹ್ಮನ ಮಗೆ ಸ್ವಯಂಭೂ ಸ್ವಯಂಭೂ ಪಂಡ ಬ್ರಹ್ಮನ ಮಗೆಯಾರು ಅಂಚದು ಪಂಡ ಇರೇಗ ಅಕ್ಲನ ಇರ್ದು ಆ ಬ್ರಾಹ್ಮಣ ದೀಕ್ಷೆ ತಿಕ್ಕನ ಅಕ್ಲು ದಾದವಂತೇರು ಪಂಡ ಭಗವಂತನ ಬಗ್ಗೆ ಇರೇ ಪಣದ ಕೊರಿಯರು ಜ್ಞಾನ ಕೊರಿಯರು ಅಂಚದು ದೀಕ್ಷೆರ್ದು ಬೊಕ್ಕ ಇರ್ನ ಬದುಕು ಎಂಚ ಕಲೆಯಾರು ಕಾಲಾನಂತರಡ್ ದುಂಬುದ ದೇಹನ ತ್ಯಜಿಸದು ಈ ದೇಹನ ಎಂಚ ಪ್ರಾಪ್ತಿ ಮಂತರು ಎಂದು ಇರ್ಕೇನ್ವೇರು ಅರ್ಕೇನರು ಸ್ಟಾರ್ಟ್ ಮನ್ಪೇರು ಅಂಚನೆ ಓ ಮಹರ್ಷಿ ಕಾಲ ಭವಿಷ್ಯಗ್ ಸರಿ ಪನ್ಪುನಾಂಡ ಪಣ ಪೂರೆಲ್ ನಾವು ಅಲಿಸದು ಪಾಡ್ದು ಬಿಡ್ಪುನು ಅಂತ ಪನ್ಪೇರು ಅಂಚದು ಓ ಮಹರ್ಷಿ ಕಾಲ ಭವಿಷ್ಯಗ್ ಸರಿಯಾಯಿನ ಅಂಚೆನೆ ಪರತ್ತೆನ ಮಾತೆಲ್ನ ಅಲಿಸದು ಪಾಡ್ದು ಬಿಡ್ಪುಂಡು ದುಂಬುದ ಕಲ್ಪಡು ಪಣತುಲೆ ನಾರದೆರೆಗ್ ಬ್ರಹ್ಮನ ಒಂಜಿ ದಿನಕ್ಕೆ ದುಂಬುದ ಕತೆ ಗೊತ್ತು ಪಣಂದಿ ಅರೆ ಅಪ್ಪ ಪನ್ಪುನೆ ಒಂಜಿ ಕಲ್ಪ ಬ್ರಹ್ಮನ ಒಂಜಿ ದಿನಕ್ಕೆ ದುಂಬು ಒಂಜಿ ಕಲ್ಪ ಪಂಡ ಬ್ರಹ್ಮನ ಒಂಜಿ ದಿನ ಅಂಚದು ಒಂಜಿ ದಿನಕ್ಕೆ ದುಂಬು ನಡತ್ತನ ಘಟನೆನ ಆರ್ ಪನ್ಪುನೆ ಅಂಚದ ಆರ್ ಪನ್ಪೇರು ದುಂಬುದ ಕಲ್ಪಡು ನಡೆಯಿನ ಈ ವಿಷಯ ಕಾಲರ್ದು ಭಗ್ನ ಆವಂದೆ ಎನ್ನ ನೆನೆಪುಡು ನನಲ ಅಚ್ಚುಲಿಯರೆ
ಎಂಚ ಸಾಧ್ಯ ಅಂಡು ಪಂಡ ಇರೆಗ್ ಇತ್ತೆಲ್ಲ ಅವು ಎಂಚ ನೆನೆಪುಂಡು ಅಂತ ಕೇನ್ಬೇರು. ಪಂಡ ಬ್ರಹ್ಮನ ಒಂಜಿ ದಿನ ತುಲೆ ಬ್ರಹ್ಮನ ಒಂಜಿ ದಿನ ಪಂಡ ಸಾಧಾರಣ ಪಂಡ ಕ್ಯಾಲ್ಕುಲೇಷನ್ ಮನ್ಪರೆ ಸಾಧ್ಯ ಇಜ್ಜಿ. ಒಂಜಿ ದಿನ ತುಲೆ ಬ್ರಹ್ಮನ ಒಂಜಿ ಸೆಕೆಂಡ್ ಎತ್ಕೊತುಂಡೆ ನಮ್ಮ 1,00,000 ವರ್ಷ ಒಂಜಿ ದಿನ ಪಂಡ ಲೆಕ್ಕ ಕೊಟ್ಲೆ. ಬ್ರಹ್ಮನ ಒಂಜಿ ದಿನ ಟೆಂಚೆಂಚಿನ ಆಪುಂಡು ಯೋಚನೆ ಮನ್ಪರೆ ಸಾಧ್ಯ ಇಜ್ಜಿ. ನಮ್ಮ ಬ್ರಹ್ಮನ ಒಂಜಿ ಸೆಕೆಂಡ್ ಎತ್ತು ಜನ್ಮ ದೆಪ್ಪ ಅಂದು ಪನರ ಸಾಧ್ಯ ಇಚ್ಚಿ. ಬ್ರಹ್ಮನ ಒಂಜಿ ಸೆಕೆಂಡ್ ಲೆಕ್ಕ ಕೊಡ್ಲೆ ಬ್ರಹ್ಮನ ಒಂಜಿ ಸೆಕೆಂಡ್ ನಮ್ಮ 1,00,000 ವರ್ಷ. ನಮ್ಮ ಬದುಕುನೆ ಮುಲ್ಪ ಮ್ಯಾಕ್ಸಿಮಮ್ ಪಂಡ 100 ಇತ್ತೆ ಅವಲ ಇಜ್ಜಿ 100 ಕಲಿಯುಗದ ಆಯುಷ್ಯ. ಅಂಚದು ಇದು ಮತ್ತೆ ಇರೆಗ್ ಎಂಚ ನೆನೆಪುಂಡು ಇಂಚಕ್ಕೇನು ಬೇರೆ ಆಶ್ಚರ್ಯವಾದ ಈ 4 ಶ್ಲೋಕಡ ಅರ್ಧ ಮನ್ಪೇರು ಪ್ರಶ್ನೆನ ಕೇನ್ವರ ಐಕ್ ಇತ್ತ ನಾರದೇರು ಉತ್ತರನ ಪನರ ಸ್ಟಾರ್ಟ್ ಮನ್ಪೇರು. ಅಂಚತ್ತುಲೆ ನಾರದೇರ್ನ ಉತ್ತರ ಬರ್ಕೊಂಡು ದಾದ ಪಂಡ ಅಂಚ ನೆಟ್ಟು ಸುಮಾರು ವಿಷಯ ಉಂಡು ಪನೇರೆ ಪಂಡ ಇದೇನು ರೂಪ ಗೋಸ್ವಾಮಿಲ ನಮ್ಮ ಕೊಯ್ಟ್ ತೆರಿಪಾವೆರು ಭಕ್ತಿ ರಸಾಮೃತ ಸಿಂಧುಡು ಕೆಲವು ವಿಷಯನ ತೆರಿಪಾವೆರು. ಅಂಚದ ನಮ್ಮ ಇತ್ತೆ ಬೇರೆನ ಜೀವನದ ಬಗ್ಗೆ ತೆರಿವನೇರೆ ಪ್ರಯತ್ನ ಮನ್ಪುಗ ಪಂಡ ಮೈನಾದ ಈ ಅಧ್ಯಾಯಡ್ ಬೇರೆನ ಜೀವನ ಪಂಡ ನಾರದೇರು ದಾದ ಮಂತೇರು ಐನ್ ಪನ್ಪೇರು ಆರೇ ಪನ್ಪೇರು ನಾರದೇರ್ ಪನ್ಪೇರು ಎಂಕ್ ವೈಜ್ಞಾನಿಕವಾಯಿನ ಅಲೌಕಿಕ ಜ್ಞಾನನ ಕೊರ್ನ ಆ ಮಹರ್ಷಿನಕ್ಲು ಬೇತೆ ಪ್ರದೇಶಗ್ ಪಿದಡ್ದು ಪೋಯರು. ಎಂಕ ಬ್ರಾಹ್ಮಣರು ಎಂಕ್ ಪೂರ ಪಂಡದ್ ಕೊರ್ದಿತ್ತೇರು ಇಂಚ ಭಕ್ತಿ ಮನ್ಪೋಡು ಇಂಚ ದೇವರನ್ನ ಪ್ರಾಪ್ತಿ ಮನ್ಪೋಡು ಪೂರ ಪೋದಿತ್ತೇರು. ಅಂಚದ ಆ ರೀತಿಯಾನ ಕಾಲನ್ ಕಲೆ ಒಂದು ಇತ್ತೆ ಅಕ್ಲು ಪಂಡನೇರ್ದು ಪೋಯ್ನೇರ್ದು ಬೊಕ್ಕ ಬೇರೆ ಟೈಮನು ಸ್ಪೆಂಡ್ ಮಂತೊಂದು ಇತ್ತರಿಗೆ ಇಂಚೆನೆ ಆಂಡ ಒಂಜಿ ದಿನ ತುಲೆ ಒಂಜಿ ದಿನ ದಾದ ಉಂಡು ಪಂಡ ಅರೆಗು ಮಾತೆರ್ಲ ಅರ್ಥ ಮಂತೊಲ್ಲೆ ತುಲೆ ಬಾರಿ ಸ್ಪಷ್ಟವಾದ ನಾರದೆರೆ ಪನೊಂದುಲ್ಲೇರು ವೇದವ್ಯಾಸರೆ ಅಂಚೆನೆ ಪಣ ಅಕ್ಲು ಉಪದೇಶ ಮಂತೆರ್ದು ಬೊಕ್ಕ ಬೇರೆ ಅರ್ನತೆ ಪಣ ಭಕ್ತಿ ಮಂತೊಂದು ಅಲ್ಲ ಟೈಮನ್ನು ಸ್ಪೆಂಡ್ ಮಂತೊಂದು ಇತ್ತೇರು. ಅಂಚೆನೆ ಎನ್ನ ಅಮ್ಮಗ್ ಯಾನ್ ಒರಿಯನೆ ಮಗೆ ಎನ್ನ ಅಮ್ಮ ಸಾಮಾನ್ಯ ಸ್ತ್ರೀ ಮಾತ್ರ ದಾಸಿಲ ಆದಿತ್ತೇರು ಪಣ ಬೇತಕಲ ಇಲ್ಲಲು ಚಾಕಿರಿ ಮಂತು ಅಂತೇರು. ಯಾನ್ ಆಲ ಏಕಮಾತ್ರ ಸಂತತಿ ಆಯ್ನೆರ್ದಾವರ ಆಲ ರಕ್ಷಣೆಗೆ ಬೇತೆ ದಾಲ ಇಜ್ಜನ್ ಯಾನ ಆಂಡು ಎನ್ನ ಅಮ್ಮ ಆಂಡು ಅಂಚಾದ ಆಲ ವಾತ್ಸಲ್ಯದ ಕಟ್ಟಿರ್ದು ಏನನ್ನು ಕಟ್ಟದ್ ಪಾಡ್ದಿತ್ತಲ್ ಪಂಡ ಏನನ್ ಮಸ್ತ್ ಪ್ರೀತಿಡು ಎಡ್ಡೆಡು ತೂಂದಿತ್ತಲ್ ಎನ್ನ ಯೋಗಕ್ಷೇಮನ ಮಾತೆಲ್ನ ಸಮರ್ಪಕವಾದ ತುಯರೆ ಆಲ ಇಚ್ಛೆ ಮಂತೊಂದಿತ್ತಲ್ಲ ಆಂಡ ಆಲ್ಲ ಸ್ವಾತಂತ್ರ್ಯ ಆವಂದನೆಡ್ದಾವರ ಇಂಕಾಸ್ಕರ ಆಲ್ ಒಯ್ನು ಮನ್ಪುನಲ ಪರಿಸ್ಥಿತಿ ಡಿಜ್ಜಾಂಡ್ ಅಣತುಲೆ ಮಸ್ತ್ ಬಂಗ ಅತೆ ಚಾಕಿರಿ ಮಂತನ ಅಕಲ್ದಾಲ ತಿನೇರ ಕೊರ್ಪೆರು ದುಂಬುದ ಕಾಲಡ ಅಂಚೆನೆ ಅತೆ ಕಾಸು ಅಂಚೆ ಮತ್ತೆ ಇಜ್ಜಿ ಬೊಡೈನ ತಿಕ್ಕೊಂದು ಇಜ್ಜಾಂಡ್ ಒಂಜಿ ಪೆಲಕಾಯಿ ದುಂಬುದ ಕಾಲ ಅಜ್ಜಿ ಮತ್ತೆ ಪನೊಂತೇರು ಆಗಲಾಡಿ ಬೇಲೆ ಪೋಣ ಒಂಜಿ ಪೆಲಕಾಯಿ ತಿಕ್ಕುನಿಗೆ ಕಾಣೆ ಮುತ್ತ ಮಧ್ಯಾಹ್ನ ಮುಟ್ಟ ಬೊಕಾಯಿನ ಇಲ್ಲಡಕಂತ ಮಾತೆಲ್ಲ ತಿನ್ಪುನಿಗೆ ಆತ ಬಂಗ ಇತ್ತು ದುಂಬುದ ಕಾಲ ಅಂಚದ ಅರೆಗ್ ಮಸ್ತುಂದು ಇತ್ತುಂಡು ಅರೆನ್ ತೂವೋಡು ಪಂಡು ಬಾಲೆನ ಎಡ್ಡೆಡು ತೂವೋಡು ಪಂಡುದು ಆಂಡ ಅರ್ಲ ಸ್ವಾತಂತ್ರ್ಯ ಅತ್ತು ಪಂಡ ಬೇಲೆ ಮನ್ಪೋಡು ಕೊನವಡು ಬಾಲೆನ್ ತೂವೋಡು ಎಡ್ಡೆಡು ಅರೆಗೊಂದು ಮನ್ಪೆರ ಆವಂದು ಇಜ್ಜಾಂಡು ಈ ಜಗತ್ತು ಸಂಪೂರ್ಣವಾದ ಭಗವಂತನ ವಶಟ್ಟುಂಡಾರು ಪನ್ಪೆರ್ ನಾರದೇರು. ಈ ಜಗತ್ತು ಎಂಚಿನ ಉಂಡವು ಸಂಪೂರ್ಣವಾದ ಭಗವಂತನ ವಶಟ್ಟುಂಡು ಅಂಚಾದ ಪ್ರತಿಯೊರಿಯಲ ಬೊಂಬೆದ ಆಟದಾಯನ ಕೈಟುಪ್ಪುನ ಮರತ್ತ ಬೊಂಬೆದಂಚೆನೆ ಉಪ್ಪೇರು ಐನ್ ನಾರದೇರು ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ವೇದವ್ಯಾಸರೇ ತುಲೆ ನಮ್ಮ ಮಾತೆಲ್ಲ ಈ ವಿಷಯ ನಮ್ಮ ಅರ್ಥ ಮಂತು ನೋಡು. ಪಂಡ ಎಂಚಗೆ ಆರ್ ಒಂಜಿ ಪಂಡ ಈ ಜಗತ್ತು ಸಂಪೂರ್ಣ ಭಗವಂತನ ವಶಟ್ಟು ನಮ್ಮ ಭಗವದ್ಗೀತೆ ಎನ್ಬಾ ಅಂಚೆನೆ ಪ್ರತಿಯೊರಿಯರ ಬೊಂಬೆದ ಆಟದ ಕೈಟ್ ಮರತ್ತ ಬೊಂಬೆದ ಅಂಚೆನೆ ಇಪ್ಪುಯೇ ಅಂಚದು
ಕೇವಲ 5 ವರ್ಷದ ಬಾಲೆ ಆದಿಪ್ಪುನಗ ಯಾನ್ ಗುರುಕುಲಡ್ ವಾಸವಾದಿತ್ತೆ ಎನ್ನ ಅಮ್ಮನ ವಾತ್ಸಲ್ಯ ಅವಲಂಬಿಸದಿತ್ತೆ ಎಂಕ್ ಬೇತೆ ಬೇತೆ ದೇಶದ ಅನುಭವ ಉಲ ಇಜ್ಜನ್. ಇಂಕ್ ಬೇತೆ ಬೇತೆ ದೇಶದ ಅನುಭವ ಉಲ ಇಜ್ಜಣ ಅಂಡ ಒಂಜಿ ಘಟನೆ ನಡಪುಂಡು ಅರ್ಪಣ್ ವೇದವ್ಯಾಸರು ತುಲೆ ಒರ ಎನ್ನ ಅಮ್ಮ ಪೆತ್ತದ ಪೇರು ಬೊರಿಯರೆ ಅಂದ್ ರಾತ್ರಿ ಪೋನಾಗ ಪಣ ಪಿದೈ ಪಣ ಆಕಲ ಬ್ರಾಹ್ಮಣರ ಅಲ್ಪನೆ ಬೇರೆ ದೂರ ಪೋದಿತ್ತರಿಗೆ ಪೆತ್ತದ ಪೇರು ಬೊರಿಯರೆ ಅದೇ ಬಯ್ಯದ ಟೈಮುಡು ಅಂಚಂದ ಬೇರೆ ಬಯ್ಯದ ಟೈಮುಡು ಪೋಯ್ನ ರಾತ್ರಿ ಕತ್ತಲೆ ಆಯ್ತು ದಾಲ ತೋಜೊಂದು ಇಜ್ಜನು ಅಂಚದ ಅಪ್ಪಗ ಅರೆಗ್ ದಾದಾಂಡಿಗೆ ಆ ಸರ್ಪ ತುಚ್ಚಿನಿಗೆ ನಂಗಳು ಪಿಕ್ಚರ್ಲ ತೋಜುನತೆ ಒಂಜಿ ಸರ್ಪ ತುಚ್ಚಿನರೆಗೆ ಎಡ್ಡೆ ಅಂತನ ಉಚ್ಚು ತುಚ್ಚಿಂಡು ಅರೆಗ್ ಶುಶ್ರೂಷ ಮನ್ಪೆರೆ ಇರ್ಲ ಇಜ್ಜ ಪಣ ವಿಷನ್ ದೆಪ್ಪೆರೆ ವಿಷ ತಾಗಂಡ ದಾದ ಮನ್ಪೊಡು ಐಕ್ ಕಟ್ಟಪಾಡೋಡು ಈ ವಿಷ ಏರ್ನ ಸೈಪೇರು ಕೆಲವು ಅಂಚಂಚಿನ ಬೇತೆ ಬೇತೆ ನಮ್ಮ ದೇಶ ಬೇತೆ ಬೇತೆ ಕಂಟ್ರಿಡ್ ಮದ ಕೆಲವು ಅಂಚಂಚಿನ ಸರ್ಪಂಡು ತುಚ್ಚೋಟೆ ಖಾಲಿ ಒರಿನ ಚಾನ್ಸೇ ಉಪ್ಪು ಅಂಚದ ಇಂಚ ನಮ್ಮ ಎಡ್ಡೆ ಅಂತನ ಮತ್ತು ತುಚ್ಚಿಂಡ ಪಡ ಇಟ್ಟು ವಿಷ ಉಪ್ಪುಂಡು ಅಂಚದ ತುಚ್ಚೊಟ್ಟಿಗೆ ಆ ಜಾಗೆ ಕಟ್ಟಪಾಡೋಡು ನೆತ್ತಿರು ಮಿತ್ತು ಪೋಯರ ಬಲ್ಲಿ ಬೊಕ್ಕ ಇನ್ನು ತುಚ್ಚಿದ ಇಂಚಿನ ಮಂತದ ವಿಷನ್ ದೆಪ್ಪೋಡು ಇಜಿನ ಅಕಲು ಸೈಪೇರು ಇಜಿನ ಕಟ್ಟಬಾರ್ದು ಆಸ್ಪತ್ರೆಗಳನ್ನ ಲೆತ್ತೊಂದ್ಕೊನೋಡು ಅಂಚ ಇಂಚಿನಾಲ ಮನ್ಪೊಡು ಇಜಿನ ಸೈಪೇರು ಅಂಚದ ನೀವು ಕತ್ತಲೆದ ಟೈಮು ಏರೆಗ್ಲ ಗೊತ್ತು ಇಚ್ಚಿ ಅಂಚದ ಆರ ಅಲ್ಪನೆ ಸೈತೆರಿಗೆ ಅಂಚ ತುಲೆ ಬೇತೇರಾಂಡಲ ನಮ್ಮಂಜಿನಕ್ಲ ಅಂದಾದ ಪಂತರ ಅಯ್ಯೋ ದೇವರೇ ಇರೆಗ್ ಇತ್ತಲ ಕನಿಕಾರ ಇಜ್ಜ ಹೆಂಕೊಂಜ ಅಮ್ಮ ಇತ್ತೆರ ಆರೆಲ್ಲ ದೆತ್ತರತ್ತೇರು ನಾರದರ ಅಂಚೆ ನಿಜರು ನಾರದರ ಎನ್ನೆರೆ ಒಂದು ಭಗವಂತನ ವಿಶೇಷ ಕರುಣೆ ಪಂಡದು ತಿರಿಯುಂಡರಿಗೆ ದಯಪಂಡ ಅರು ಅಕ್ಲ ಮತ್ತ ಸೇವೆ ಮಂತಿತ್ತೇರು ಖಂಡಿತ ಭಗವಂತ ಆರ್ನ ಲೋಕಗ್ ಎನ್ನ ಅಮ್ಮನ ಲೆತ್ತೊಂದು ಕೊನಪೇರು ಅಂಚ ತುಲೆ 5 ವರ್ಷದ ಬಾಲೆ ಅಮ್ಮ ಇತ್ತೇರು ಅಮ್ಮಲ ಇಜ್ಜರಿತ್ತಾರೆ ಅಮ್ಮಲ ಪೋತು ಬಿಡಿಯರು ಅಂಚದ ಆರು ಸೀದಾ ಪಿದಾಡಿಯರಿಗೆ ತುಲೆ ಮಾತೆರೆಗ್ಲ ಮುಲ್ಪ ನಮ್ಗೆ ಪಿಕ್ಚರ್ ತೋಜುಂಡು ಸೀದಾ ಅಂಚದ ಆರು ಪಿದಾಡಿಯರು ಪಂಡ ಭಗವಂತನ ಅರೆಗೊಂಜಿ ಕೃಪೆ ಅಂಚದ ಪಂಡ ಪ್ರಾಮಾಣಿಕ ಆತ್ಮನ ಭಗವಂತನ ಕೈತಡೆ ಲೆತ್ತೊಂದು ಪೋಪುನ ಭಗವಂತನ ಇಚ್ಛೆ ಪಂಡ ಆಕ್ಲಿಗೆ ಅಂಚ ಕಷ್ಟ ಕೊರ್ಬೇರು ಅಂಚ ನಮ್ಮ ಕಷ್ಟ ಕೊರ್ನಾಗ ಏನು ನೋಡವು ದೇವೇರ್ನ ಕೃಪೆ ಅಂದು ಕಷ್ಟ ಬಣ್ಣಗನೇ ನಮಕ್ ದೇವೇರ್ನ ನೆನೆಪಾಪುನ ಇಜಿನ್ ನೆನೆಪಾಪುಜಿ ನಮ್ಮ ದೇವರೇನು ಮಾತೆಲ್ಲ ಮಹತ್ವರ್ ಪಂಚದ ಅಮ್ಮ ಇತ್ತೇರು ಅಮ್ಮಲ ಪೋಯರು ಅಂಚದ ಒಂದು ಅರೆನ್ನೇರು ಭಗವಂತನ ಕೃಪೆ ಅಂದು ಎನ್ನದು ಅಂಚನೆ ಯೋಚನೆ ಮಂತು ಸೀದಾ ಪಿದಾಡಿಯರಿಗೆ ಹೋಗೋ ದಿಕ್ಕಿಗೆ ಉತ್ತರ ದಿಕ್ಕಿಗೆ ಪಿದಾಡಿಯರಿಗೆ ಅಂಚದ ಆರ್ನ ಪ್ರಯಾಣದುದ್ದಕ್ಲ ಆರ್ ಮಸ್ತ್ ಆರ್ ಪನ್ಪೇರು ಯಾನು ವಿಶಾಲವಾಯಿನ ದೇಶಲೇನು ಪಟ್ಟಣಲೇನು ಹಳ್ಳಿಲೇನು ಪಂಡ ಈ ಪ್ರಾಣಿಲೇನು ಸಾಂಕುನ ತಾನಲೇನು ಗಣಿ ಪ್ರದೇಶನ ಕೃಷಿ ಪ್ರದೇಶನ ಕಣಿವೆಲೇನು ಪೂತ ತೋಟನ ದೈಕ್ಲೆದ ಧಾನ್ಯದ ತೋಟ ಇಂಚಿನ ಅಂಚಿನ ಸುಮಾರೇನು ದಾಟು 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 ಒರಿಯೇ ಸೀದಾ ಪೋಪೇರಿಗೆ ಸೀದಾ ಪೋದು ಬೊಕ್ಕ ಬಂಗಾರು ಬೊಳ್ಳಿ ತಾಮ್ರದಂಚಿನ ನಾನಾ ಬಗೆತ ಖನಿಜ ಗಣಿಲೆರ್ದು ಜಿಂಜಿನ ಬೆಟ್ಟ ಗುಡ್ಡ ಅಂಚದ ಐಟು ಪೂರ ಸೀದಾ ಪೋಪೇರು ಅಂಚದ ಪೊರ್ಲಾಯ್ನ ಕಮಲ ಪುಷ್ಪಲೆರ್ದು ಜಿಂಜಿನ ಅಂಚದ ಇಂಚಾರು ಪ್ರಯಾಣ ಮಂತದ ಒಂಜಿ ಕಮಲ ಪುಷ್ಪಲದ ಜಿಂಜಿನ ದಾದಗೆ ವಿಶಾಲ ವಾಯ್ನ ಒಂಜಿ ಜಾಗೆ ಅಂಚದ ಪಂಡವು ಅಂಚೆ ಇತ್ತನಿಗೆ ಸ್ವರ್ಗಲೋಕದ ವಾಸಿನಕ್ಲೆಗೆ ಯೋಗ್ಯವಾಯ್ನ ಪಂಡ ದುಂಬಿ ಅಲಂಕೃತ ಅಂಚದ ಪಕ್ಕಿದ ಚಿಲಿಪಿಲಿ ಪಂಡ ಇಂಚಿನ ಪೂರ ಭೂಪ್ರದೇಶನ್ ಮತ ದಾಟದಾರು ಪೋಂದುಪ್ಪೇರು ಅಂಚದ ಜೊಂಡು ಬೆದುರು ಪಂತಿ ದರ್ಬೆ ಕಲೆ ಗುಹೆ ಇತ್ತನ ಬೊಕ್ಕ
ಸುಮಾರು ಕಾಡಿಗೆ ಮಲಮಲ್ಲ ಕಾಡು ಅಂಚದು ಗುಡ್ಡೆಡಾರೆ ಪೋಪುನೆ ಒರಿಯೆ ಏರ್ಲ ಇಜ್ಜಿ ತುಲೆ ನಮಕ್ ಮುಲ್ಪ ಪಿಕ್ಚರ್ ತೋಜುಂಡು ಒಂಜಿ ಬೆತ್ತ ಪತ್ತೊಂದು ಪೋಪೆ ಅಂಚದ ವಾಸ್ತವದು ಒರಿಯೇನೆ ಅಲ್ಪ ಪೋನಾಗ ಅತ್ಯಂತ ಕಷ್ಟದ ಕೆಲಸ ಮತ್ತೆ ಏರ್ಲ ಇಜ್ಜರ ಒಟ್ಟಿಗೆ ಅಂಚದ ಪೋಪುನ ಮಸ್ತ್ ಬಂಗದ ಕೆಲಸ ಒರಿಯೇನೆ ಪಣ ಕೆಲವರು ಪೋಡಿಗೆ ಆಪುಂಡು ರಾತ್ರಿ ಇಂಚಿನ ಟೈಮ್ ಮಾತ್ರ ಪೋನ ಪೋಡಿಗೆ ಆಪುಂಡು ಜೋಕ್ಲಂತೂ ಇಂಚ ಎನ್ನಲೆ 5 ವರ್ಷದ ಬಾಲೆ ಒರಿಯೇ ಪೋಂದುಲ್ಲೇರು ಅಂಚದ ಗಾಹಣ್ ಪಣ